ಹೌದಾ? ನರಕ ಬರೋಂದುಂದ್ಯ. ನಮ್ಮ ಪಾಲ್ದ ದೇವರಿಗೆ ಅಂದ್ಕೊಂಡ ಧರ್ಮಪಾಲೆ. ಎತ್ತಿನಿಟ್ಟು ಬೈದೀನಿ. ತಾಯಿ ಗೊತ್ತಿಲ್ಲ. ಅರಸು ಮಗ ಏನಂಚಿನ ಈ ಐದಲ ಮಟ್ಟ ಬೋದು ಬೋಡಿತ್ತಲ ಅಂತ ವಿಸಿಲು ಕಲ್ತ ಪಾಪದಾಗಲ ಏನಂಚಿನ ಎಂಕುಲ ಬೇರೆವರಿಯರವಲ್ಲಿ ಕಾರಣ ನೋಡ್ದು ಎಂಕುಲ ಬೋಡಿತ್ತಲ ಅಂತ ವಿದ್ಯೆ ಸಂಪಾದನೆ ಮಾಡ್ಕೊಳ್ಳಿಕ್ಕೆ ಮಾಡ್ತಾ ಅವು ಎನ್ನ ಪಾಲ್ದ ದೇವರಿಂದ ನೀನು ನಾನು ಪೂಜೆ ಮಾಡ್ತಾ ಹೋಗಲ್ಲ. ಅವು ಸರಿ ಲೆತ್ತಂದೆ. ನಾ ಸರ್ವೇ ಜನ ಸುಖಿನೋ ಭವಂತು ಪಂಚಿನ ಮೂಲ ಮಂತ್ರ ನಿನ್ನ ಜೀವನದ ಉದ್ದೇಶ ಆದ ಜೀವನ. ಯಾನೆಡ್ಡೆ ಅಣ್ಣ ತಂದೆ ಮಲ್ಲೆತ್ತ ಮಾತಾಡಲ್ಲ ಇನ್ನು ಒಟ್ಟು ಗೆಡ್ಡೆ ಅವು. ಯಾನು ಹೊಟ್ಟೆ ನೊಟ್ಟುಗು ನಿಕುಲ್ಲ ಎಡ್ಡೆ ಆವಡು. ನಾ ಇತ್ತ ನಿಕ್ಕಲ್ ಲೆತ್ತಿನ ಉದ್ದೇಶ ಬೇಕಾದ ಒಂಜಿ ಉಂಡು. ಒಂಜಿ ವಿಷಯದ ನಿಕಲ್ಲ ಯಾನು ಪನೋಡು, ಐತ ಬಗ್ಗೆ ಚರ್ಚೆ ಮಲ್ಪೊಡು, ವಿಮರ್ಶೆ ಮಲ್ಪೊಡು, ಕೂಲಂಕಷವಾದ ವಿಮರ್ಶೆ ಮಲ್ತದ ಇದಮಿತ್ತಂ ಪನ್ಪಿನ ಒಂಜಿ ತೀರ್ಮಾನಕ್ಕೆ ಬರಡು ಪನ್ಪಿನ ಒಂಜಿ ಆಶೆ ಯಾನು. ಉಂದ? ಯಾನಕ್ಕೆ ಪ್ರಶ್ನೆ ಹೋಗುತ್ತುಂಡ ಈ ಮದಿಮೆದ ವಿಷಯ ಅನ್ನೋ ಒಂಜಿ ಪ್ರಶ್ನೆ. ಪ್ರೀತಿ ಮಲ್ತದ ಮದಿಮೆ ಆಪಿನವು ಎಡ್ಡೆನ ಅತ್ತ ಗುರು ಹಿರಿಯನ್ನಗಳು ತೂದು ಮದಿಮೆ ಆಪಿನವು ಎಡ್ಡೆನ ಪಂಪಿನ ವಿಷಯನೇ ಎನ್ನ ವಸ್ತು. ಹಾ, ಗೊತ್ತಣ್ಣ, ನಿಂಗೆ ಗೊತ್ತಣ್ಣ? ಪ್ರೀತಿ ಮಲ್ತದ ಆಪನ ಮದಿಮೆ ಎಡ್ಡೆನ, ಹಿರಿಯಾಕ್ಲ ಮಾತ್ರ ತೂದ ಆಪನ ಮದಿಮೆ ಎಡ್ಡೆನ? ಏನ್ ಪನ್ಪುಣ ಅಂದ್ರೆ ಒಂಜೇ ಪಾತ್ರ ಉತ್ತರ ಪರ್ಪುಂಡ ಹಿರಿಯಕ್ಕಳು ಮಾತ್ರ ತೂದು ಮಲಿಮೆ ಮಲ್ಪುಣ. ಸನಾತ ಒಂದು ವಿಷಯನ ಪಂಡಯ ಬಂದು ಸಮಯ ಸಂದರ್ಭ ಎಂಚ ದಾದ ಓವು ಓಲು ಪೂರ ಬೋಡು ವಿವರಿಸದು ಬಲ್ಲ. ಖಂಡಿತ ಬದಲ ಬಂತೆ. ಪ್ರೀತಿಗೆ ಬೆಲೆ ಕಟ್ಟಲಾಗಲ ಪ್ರಪಂಚ ಏರ್ಲ ಇಚ್ಚಿ ಅವೇನು ಸ್ಪಷ್ಟ ವ್ಯಕ್ತಪಡಿಸಬೆ. ಇಂದ ಈ ಮೋಕೆಂದು ಬಂದ್ಬಿಡೋ ಪರ್ವತೋಟದಲ್ಲ ಎತ್ತರಕ್ಕೆ, ಮೋಕೆಂದು ಬಂದ್ಬಿಡೋ ಕಡಲಿಡ್ದಲ್ಲ ಮಲ್ಲೆಗೆ, ಮೋಕೆಂದು ಬಂದ್ಬಿಡೋ ಈ ಭೂಮಿ ಇರ್ತಲ್ಲ ಅಗೆಲ ಅದೊಂದು ಒಂದು ತೆರಿನಕ್ಕಲ್ ಪಂಡೇರಿ ಅಂಚದ್ರ ಒಂಜಿ ಪೊಣ್ಣನ ಲೆತ್ತ ಬರ್ತದೆ. ಆ ಒಂಜಿ ದೇವಸ್ಥಾನದ ಭಜನ ಮಂದಿರದ ಗುರು ಹಿರಿಯರ್ನಾಗ್ಲಿತ್ತದೆ ಆಶೀರ್ವಾದ ಕೊರದು ಅಗಲ ಮುಖಾಂತರ ಒಟ್ಟು ಮದುವೆ ಅಪ್ಪನವಿನ ಜೀವನ ಎಡ್ಡೆ, ಗುರು ಹಿರಿಯರ್ನಾಗ್ಲಿ ಇತ್ತದ ಮದುವೆ ಅಪ್ಪನವಿ ಎಡ್ಡೆ ಅಂತ ಯಾರು ಪನ್ಪೆ. ಸನಾತ, ಈ ಪನಿಯರ ಪನ್ವಯ ಆಂಡವಿನ ಮಾತೆಲ್ಲ ಒತ್ತೋಡತ್ತ. ಇಜ್ಜಿ, ನೀ ಪಣ್ಣ ನೂದೆಟ್ಟು ನೂದು ಸಮ ಮಸ್ತ್. ಅಯ್ಯೋ ದೇವ್ರೆ, ಅಪ್ಪೆಮ್ಮೆ ತೂದ ಆಪನ ಮದಿಮೆನೆ ಎಡ್ಡೆ. ಅವ ಎಂಚ ಪನ್ಪೈ? ಇಂದಕೇನಿ. ಪ್ರೀತಿ ಮಲ್ತದ ಆಪನ ಮದಿಮೆ ಬಂಡ ಎಂಚ? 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 ಒಣಸಿಡ್ದು ದುಂಬು ಉಪ್ಪು ತುಯ್ಲೆಕ್ಕ. ಅವ ಎಂಚ? ಚುರುಕೆ ಎಂಚ ಆತನ ಮಂಡಿತು ಚೂರು ಉಪ್ಪು ತುಯ್ಯರಿ. ಉಪ್ಪು ತುಯ್ಯರು, ಉಪ್ಪು ತುಯ್ಯರು, ಉಪ್ಪು ತುಯ್ಯರು ಉಣ್ಯರೇನ ಬಂದು ಇಂಜಿದುಪ್ಪು. ಒಕ್ಕ ಊರು ದಕ್ಕನ ಸಣ್ಣ ಕಟ್ಟು ಒಂಜಿ ಬಟ್ಟಲು ಮಾಡ್ತಾರೆ ಅಡ್ಡು ಬಾಯಿ ಉಂಡೇರು ಮುಖ ಬೇ ಎಟ್ಟೆ ಜನ ಅಂಚಿ ನುಕ್ಕಿ ಅಂಚನೆ. ಪ್ರೀತಿ ಮಾತ್ರ ಆಪನ ಬದಿಮೆ ಬಂಡ ಒಣಸದ ದುಂಬು ಉಪ್ಪು ತೊಯ್ಲೆಕ ಇಂದು ಅಂಚತ್ತು. ಹಿರಿಯರು ಸೇರ್ದು ಅಪ್ಪೆಮ್ಮೆ ತೂದು ಭಾರಿ ಪೊರ್ಲುಡ ಇಟ್ಲೆ ಕೆಲವ್ದು ಇತ್ತೆ ನಡಪು ನಿಂಚ ಗೊತ್ತು. ಅಪ್ಪೆಮ್ಮೆ ಗುರು ಹಿರಿಯರು ತೂದು ಒಂಜಿ ಪೊಣ್ಣನು ತೂದು ನಿಗಂಟ್ ಮಾಡ್ಪುನು, ನಿಗಂಟ್ ಮಲ್ತದ ಒಂಜಿ ನಿಶ್ಚಯ ಮಾಡ್ಪುನು, ನಿಶ್ಚಯ ಮಲ್ತದ ಒಂಜಿ ವರ್ಷ ಮಿನಿ ಮುಡ್ಪುನು. ಹೌದಾ? ಹೌದಾ? ಇಡೆಟ್ಟಿದಲ್ಲ ಅಂಚಿಂಚಿತ್ತಿನ ಪೋಪುನ ಪೋವಾಡು ಅಟ್ಲ ಗಂಡಿತ್ತಿನ ಪೋವಾಡು. ಹಾ, ಹಾ. ಒಂಜಿ ವರ್ಷ ಕರೀತ ಮದಿಮೆ. ನಿಜವಾಯಿನ ಮದಿಮೆ ಬಂಡ ಇಂಚ ಗುರು ಹಿರಿಯರ್ನಕಲು ತೂದು ಕೊಲ್ಪುಗು ನಿಶ್ಚಯ, ಮಧ್ಯಾಹ್ನದ ಮದಿಮೆ. ಯಾವ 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 ಎಂಚ ಸಾಬಸ್? ಅಪ್ಪೆಮ್ಮೆ ತುಪ್ಪನ ಮದಿಮೆ ಮಧ್ಯಮ. ಅಪ್ಪೆಮ್ಮೆ ತೂದು ಆಪಿನ ಮದಿಮೆ ಶಾಶ್ವತವಾಯಿನ ಮದಿಮೆತ್ತು. ಬೊಕ? ಪ್ರೀತಿ ಮಲ್ತದ ಮದಿಮೆ ಆಪಿನವೇ ಶಾಶ್ವತವಾಯಿನ ಒಂದು ಪನ್ಪಾನ. ಒಂಜಿ ಪೊಣ್ಣನ ಮನಸ್ಸಿನ ಆಡಲ, ಆಡಲ ಮನಸ್ಸಿನ ಪೊಣ್ಣಲ ಅರ್ಥ ಮಲ್ತೊಂದು ಮದಿಮೆ ಆಪಿನವು ಎಡ್ಡೆಯ. ಹಾ, ಹಾ. ಆ, ಒರಿಯ ನಾವು ಒರ್ತಿ ಒರ್ತಿನ ಒರಿ ಮನಸ್ಸನ್ನು ಅರ್ಥ ಮಲ್ತೊಂದರ್ನಾಡ ಅವು ಅಕುಲು ಜೀವನ ಕೇರಿ ಮುಟ್ಟಲ್ಲ. ಅಕ್ಲಿನ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯಗೆ. ನಾ ನೇಸರು ದೇವರನ ಕಿರಣ ತಾಮರ ಪೂತ ಬಿತ್ತು ಬೂರುಡು. ಅಪಗ ತಾಮರ ಪೂ ಅರಳು ಜಾ. ಅರಳುಂಡಪ್ಪ. ಚಂದ್ರನ ಕಿರಣ ಕಡಲ್ಗು ಬೂರ್ನಗ ಕಡಲ್ ಬುರ್ಕರ್ದು ಬರ್ಪುಜ. ಬುಕ? ತುಂಬಿಲು ಪೂತ ತಿಗೆದ ನೀರ ಪಾರೋದು ಬರ್ಪುಜನ. ಬರ್ಪ. ಪುರ ಕಾರಣ ದಾದಯ? ಸೇರ್ವಣ್ಣು. ಪ್ರೀತಿಯೇ ಕಾರಣ. ಬೊಕ್ಕ. ಪ್ರೀತಿಗೆ ಬೋಡಾದ ಎಂಚೆಂಚಿನ ತ್ಯಾಗ ಮಲ್ತಿನ ಅವೇತು ಸಾಧಕರು ಈ ಭರತ ಭೂಮಿಡು ಪುಟ್ಟುದುಪ್ಪುನಗ ನಿಕಲು ಪುರ ಪ್ರೀತಿ ಶ್ರೇಷ್ಠ ಆಗ್ತದೆ ಬಂದ್ಬರತ್ತ. ಎಂಚಿನ ಮಾತೆ? ಒಂಜಿ ಒಂಜಿ ರಡ್ಡು ರಡ್ಡು ಜನತ ಬುದಾರ್ ಬನ್ನಿ ಏರು. ಏರು ಮಾತ ಬನ್ನಿ. ಏರು ಏರು. ಪ್ರೀತಿ ಪ್ರೀತಿ ಶಾಶ್ವತ ಪನ್ಪಿನಕ್ ಅವೇತು ಉಲ್ಲೆರು. ಹಾ. ಅವು ಊರು ಏರು ಊರ್ವಶಿ ಊರ್ವಶಿ ಏರು ಅಲ್ಲ. ಸುರೇಶ್ ಅತ್ತೆ. ಗುರೂರವೇ ಊರ್ವಶಿ. ಪ್ರೀತಿ ಮಾಡ್ತದ ಮದ್ವೆ ಬಣ್ಣ ಹಳೆ ಬಣ್ಣ ಏನೋ ಬನ್ನಿ ಬನ್ನಿ. ಗುರೂರವೇ ಊರ್ವಶಿನ ಕತೆ ಗೊತ್ತು. ಗೊತ್ತುಂಟಾ? ಅಕುಲು ಪ್ರೀತಿ ಮಲ್ತದು ಒರಿಯನ್ನೊರಿ ಪುಡಿಯರೆ ಆವಂದ ಒಕ್ಕ ಮಿತ್ತಲೋಕನ ಪೋದು ಸೇರು. ಏತ ಜನ ಉಳ್ಳೆ ರಂಚಿತನಾತಲೆ. ಆ ಆ ಈ ಈ ಪಣ್ಣಗೆ ಹೆಂಗ್ ಗೊತ್ತಾಂడి? ಅಪ್ಪೆಮ್ಮೆ ತುಪ್ಪನಡಿ ಪ್ರೀತಿ ಮಾಡ್ತದ ಆಪನ ಮದ್ವೆ ನೂದೆಟ್ಟು ನೂದು. ಬೊಕ್ಕ ಎಕಡ? ನೂದೆಟ್ಟು ನೂದು ಎಂಚ? ನಿಕ್ಕು ನೂದೆಟ್ಟು ಅಜಿಪ್ಪ. ಅಸಲ ತಿಂತ ಮಾರೆ. ಯಾವ ಅಜಿಪ? ಅವೆಂಚ ಅವನ? ತುಳ ಪ್ರೀತಿ ಮಲ್ತದ ಆಪನ ಮದಿಮೆ ಎಡ್ಡೆ ದಾಯ ಪಂಡೆ అని ಅಪ್ಪೆಮ್ಮೆ ತೂಡ ಆ ಮದಿಮೆದ ಮಂಟಪ ತೂದನಗ ಆಯೆ ಎಂಚ ನಂಬಲೆ ಗೊತ್ತು, ನಂಬಲೆ ಎಂಚ ನಾಯ ಗೊತ್ತುಂಡ. ಮದಿಮೆ ಅದು ಒಂಜಿ ತಿಂಗಳು ಪೋನಗ ಒಂದಾಣಿಕೆ ಆಪುಜಿ ವಿಚ್ಛೇದ ಆಯ್ತು. ದುಡ್ಡು ಮಾಡ್ಬಿಡಿ ಎತ್ತ ಪಂಡೆ ಪಂಚಾಯತ್ಗೆ ಪಂಚಾಯತ್ ಪಂಚಾಯತ್ಗೆ ಮತ್ತೆ ನಕ್ಕು ದುಡ್ಡು ಮಾಡ್ಬೇಕು. ಆಂಡ ಇಂದು ಅಂಚತ್ತ ಪ್ರೀತಿ. ಮಲ್ತಾಪನ ಮದಿಮೆ ಬಂಡ ಪ್ರೀತಿ ಮತ್ತೊಂದು ತುಯ್ಯರು ಮುಗುಳು ಒಟ್ಟಿಗೆ ಪೋಯರು, ಒಟ್ಟಿಗೆ ತಿಂದೇರು, ಒಟ್ಟಿಗೆ ಪರಿಯರು. ಆನಿ ಏತ್ ನಿಂಗಿ ಬೇನ್ಪುನ ಪೊಣ್ಣಾಗುತ್ತ. ಅಲ್ಲ. ಪೊಣ್ಣು ಏತ್ ಹೊರ್ತು ನೇಲೋದು ಪೊಣ್ಣು ಆಣಾಗು ಗೊತ್ತ. ಸರಿ. ಬೊಕ್ಕ ಮದಿಮೆ ಆಯ್ನೆಡ್ಕ ಒಂಜಿ ಕೋನೆಡು ಆಣುಕುಲೊಂದು ನಿಂಗುನೆ, ಒಂಜಿ ಕೋನೆಡು ಪೊಣ್ಣು ಕುಲೊಂದು ನೇರುನೆ. ಸಮ ಆಯ್ತ ರಗಲಣ್ಣ ಪ್ರೀತಿ ಮಲ್ತಾಪನ ಮದಿಮೆ ಬಾರಿ ಎಡ್ಡೆ. ಆ, ಆ, ಆ. ಅರ್ಥ ಬಂತು ಕೇಳ ಪಾತ್ರ. ಆವ್ ಮಾರ್ರೆ, ಆವ್ ಮಾರ್ರೆ. ಎನ್ನಲ ಕೊಡವು ಸರಿಯತ್ತೆ. ಅಪ್ಪೆ.